इनी बाई दूजो अंचद प्रज्ञाला प्राप्ति बक मंजुन गुल्ल बत्तेर दिवाली स्वीट थैंक यू निक रेड आइस क्रीम कोरियरा सज्जा करनया ಅವತ್ತೆ ನಮ್ಮ ಏನ ತಿಂದಾನ ನೆಟ್ಟೆ ಇಚ್ಚಿಯಾ ಚೇಂಜ್ ಮಾಡ್ತೀವಿ ಎಂದ ಅವತ್ತೊಂದು ಹೊಟ್ಟದ ಚೇಂಜ್ ಮಾಡ್ತಾರೆ ವಿಂದ ತೊಟ್ಟೆಲ್ಲ ಪೂರ ಎಷ್ಟು ಬಿಟ್ಟಿದ್ದೀನ ಬಾಡಿ ಪ್ರಜ್ಞಾ ಫ್ರೂಟಿ ಯಾರು ಕಂತೀನಿ ಅಲ್ಲಗೆ ಯಾರನಲ್ಲ ಏ ಪ್ರಜ್ಞಾ ಪ್ರಜ್ಞಾ ಈಗ ಕೊಡು ಚಾಕ್ಲೇಟ್ ಲಾಗ ಕೊರಿಯರಿ ತುಗ ಒಂಜಿನ ತುಗ ಹೆಂಗ್ ಕೊಂಜಿ ಕೊರು ಏನ ಏನ ಏ ಪ್ರಜ್ಞಾ ಏನ ಕ್ಯಾಂಡಿ ಕ್ಯಾಂಡಿ ಹೆಂಗ್ ಕೊಂಜಿ ಕೊರು ಕ್ಯಾಂಡಿ ಥ್ಯಾಂಕ್ ಯು ಈತ ಬರ್ಚಿಯತ ಉಂಡು ಕೊರ್ತು ಕಡ ಪುಡಿಯೇ ಪಾಪ ಪ್ರಜ್ಞೆ ನನ್ನ ನಟ್ಕಟ್ಟಿ ಉಂಡು ಅಂತ ಅಲ್ಲಿಗೂ ಅಂಚದಲ್ಲಿ ನಮ್ಮ ಮಮ್ಮಿ ಸರಿ ಅಲ್ಲಿಗೆ ನೀರು ನೀತೆ ಈತೆ ಪ್ರಜ್ಞೆಗೆ ಕಾಡಿ ಪೂರೆ ತರ ಕಟ್ಟೊಂದುಲ್ಲ ಮಂಜು ನೆರ್ದು ಪಾಪ ಅದ ಪ್ರಜ್ಞಾ ನಮಗ್ ದುಬ್ಬೆ ತರ ಕಟ್ಟನೆ ನಾವ್ ಎಂಚ ರಡ್ಡು ಬುಚ್ಚ ಕಟ್ಟನ ಅಂಚಿ ಇಂಚಿ ಅಂಚಿ ಇಂಚಿ ಮಂಡೆಗೆ ಬಿದ ಬದಿ ಕಟ್ಟು ಸರಿ ಅಜ್ಜಿ ಪ್ರಜ್ಞಾತ ಮಮ್ಮಿ ಮಸ್ತ್ ನೆನಪಿನತ ನಿಕ್ ಅಂಚ ಮಂಡೆ ನಂಚ ಪ್ರಾಪ್ತಿಯಕ್ಕಾಗಿ ನೆನಪುಲ್ಲ ಉಂಟ್ಲಗ ಮಲ್ಪೊರ್ಚಿ ಉಂತಿಯಾ ಭಾಷೆ ತಗ್ಗಿನ ಇತ್ತೆಂಕುಲು ಬೈಂದರದ ಗಾಡಿ ಪೂರ ಬಿದ್ದಾಡ್ತೀನಿ ಮಂಚುಗು ಬೊಕ ಜೋಕುಲ್ ಬೈದಿರ ಕಲ ಟೋಟದ ಇತ್ತಂಜಿ 4 ಗಂಟೆ ಬರ್ಕ ಬಂದು ತಿರ್ಗೊಂದು ಬರ್ಕಂದ ಬಣ್ಣದ ಪಾಟಿ ಇದ್ದರ ಪೋಪಿನಕ್ ನಮ್ಮ ಇಪ್ಪುಡು ಅಂಚ ಮೂರ್ಲೆ ಎಂಕುಲು ಒಂಚೂರು ಕಾಡಿ ಊಟ ಪೋಟ್ ಬರ್ಕಂತ ಬಿದ್ದಾಡೋದಿಲ್ಲ ಓನಿನ್ನ ಸ್ಟೈಲ್ ಬಾರ್ ಇಂಡಿಯಾನಿಕ್ ಅದ ಅಯ್ಯನ್ನ ಮೋಕೆದ ಮಗನ ಅದ ಶ್ರೇಯಕ್ಕ ಇತ್ತನೆ ಗಾಳಿಪಟ ನಮ್ದೇನಾ ಗಾಳಿಪಟ ಗಾಳಿಪಟ ತಿರ್ಗಿ ಇದೇನಾ ಅರೆ ವಾ ಗಾಳಿಪಟದಲ್ಲೇ ಕೊಡ್ತೇವೆ ಪುನಿ ಮೊಬೈಲ್ಗೆ ಎప్పుడు చాలా నెర్పులు ఇదిలా ఏనా ಮಮ್ಮಿ ನೆರುವಲು ನಿನ್ನ ಇತ್ತೆ ಆಯ್ತು ಬ್ಯಾಗ್ ಓಪನ್ ಮಾಡ್ತಾಡ ಬೇಗ ಬೇಗ ಏನೋ ಏನೋ ಸ್ಟ್ರಾಬೆರಿ ತಿಂಗ್ ಮುಂಗೆಲ್ ಪೋಯಿ ಶೇ ಏನದೇವು ಚೀಲದಿ ಏನ ಏನು ಟೂತ್ ಪೇಸ್ಟ್ ನಿಕ್ ಲೇಡಿ ಇದೆ ಇಂಚೆ ಪಾಡ್ರೆ ಹೋಗ ಏನ ಪಾಡು ನಿಕ್ ಒಂದೊಂಚ ತೈಲಿ ಉಂಡು ಒಂಜಿ ಶೋಕ್ ಉಂಡುದೆ ಮಂಜು ಓಲ್ಗೆ ತಂದಿನಿ ಲಾಯ್ಕೊಂಡು ತಂಜಾಗ ಮುಲ್ಪ ಎಂಕಲ್ ಅಲ್ಪ ತಿರ್ತಿಡು ಕಾಳಿ ಮಾತನ್ನ ಒಂದುಲ ದೀತಾರೆ ಅಂಚನೆ ಎಂಕಲಿದ್ದೆ ಪಿದಡಿಯ ಕಾಡಿ ಕೋರೆ ಪ್ರಜ್ಞೆನಿಗೆ ಪೂರ ಪೂಡಿಗೆಟ್ಟ ಒಲ್ತುಲ್ಲ ಎಂಚ ಬಂದು ಒಂದೊಂದಿಲ್ಲ ಏನು ಮಾತ್ರೆಗಳ ಪೂಡಿಗೆಟ್ಟ ಬಂದು ತೆಂಕುಲು ಕಾಡಿಗೆ ಬತ್ತು ಮುಟ್ಟಿಯ ಕಲ್ಪಲ ಏನನ್ನ ಪ್ರೋಗ್ರಾಮ್ ಇತ್ತು ನಾವು ಜನಗೆಲ್ಲ ತೋಜಿದಿಪ್ಪಲ್ಲ ವೈಟ್ ಕಲರ್ ಬಾಕ್ಸಲ್ಲಿ ಕಮಲ್ ತೆಂಚ ನನ್ನ ಬರೆ ಒಂದಿತ್ತು ತೆಂಕುಲು
ಬೋಟಿಂಗ್ಲ ಪೋರಿಗೆ ಟಿಕೆಟ್ ಮಲ್ತ ದೀಪಣ್ಣ ಎಂಕು ಫಸ್ಟ್ ಟೈಮ್ ಹೊರತು ಮಸ್ತ್ ಎಂಜಾಯ್ ಮಲ್ದ ಐಕ್ ಇತ್ತೆ ಜೋಕುಲು ಪ್ರಾಪ್ತಿ ಬೊಕ ಪ್ರಜ್ಞೆ ಬಂಡರೆ ಎಂಕುಲು ಪೋತುಜ ಎಂಕಲೆಗ್ಲ ಪೋರುಂಡು ಪೋಯಿ ಬಂದು ಅಂಚೆ ಎಂಕುಲ್ಲ ಒಕ್ಕಗಲೊಟ್ಟುಗು ಬೋಟಿಂಗ್ ಮಲ್ಪುಗ ಬಂದು ಪಿದಾಡ್ನಿ ಕಿಂಜ ವಾಡಲ ಉಂಡು ತುಲೆಂಕುಲ ತೋಜು ಬೊಕ ಈ ಸೈಡ್ ಎಂಕುಲು ಒಂಚೂರು ಬೇಗ ಪೋಯಿನೆಟ್ ಅಸಲ ಮಸ್ತ್ ಲೈಕ್ ಬುಲ್ ಆಯ್ತುಂಡು ಬೊಕ ಒಂಜಿ ಫಸ್ಟ್ ದ ಎಂಕಲ ದುಂಬು ಎಂಕಲ್ ಚೂರು 10 minute ಲೇಟ್ ಆಂಡು ಎಂಕಲ್ ಚೂರು ಬೇಗ ಪೋದಿತ್ತಾಂಡು ಅವೇ ಫೋಟೋ ಎಂಕಲೆಗ್ಲ ಪೋರೆ ಆತು ಜನ ತುಂಬು ದಿತ್ತೇರು ಅಂಚಾದ ಎಂಕುಲು ನೆಕ್ಸ್ಟ್ ಕೂಡ ಒಂದು 30 minutes ವೆಯ್ಟ್ ಮಲ್ಪೊಡಾಂಡು ಇಂಚ ಜಿಂಜಿ ದಿನ ಇಂಚ ತಿಳ್ಕೊಂಡು ಒಂದುಂಡು ನೆಡ್ ದುಂಬುಲನ್ನು ವಿಡಿಯೋ ಮಲ್ದೆ ಅವು ಎಲ್ಲ ತುತ್ತು ಜರಂಡ ತೂಲೆ ಅದಕ್ಕೋಸ್ಕರ ಅವು ತುತ್ತು ಜರಂಡ ಒಂದು ನೆಕ್ಸ್ಟ್ ವೀಡಿಯೋ ತೂಲೆ ಬಂದು ಕೂಡ ನಾನು ವಿಡಿಯೋ ಮಲ್ತೀನಿ ಇತರದ್ದು ಎಲ್ಲ ಎಂಕಲ ಫ್ರೆಂಡ್ಸ್ನಗಳು ಇತ್ತಿದ್ದಾರೆ ಎಂಕುಲ ಫ್ಯಾಮಿಲಿ ಪೋತೀನಿ ಸರಿ ಕಾಡಿ ಪೋಯ ನಡುಟು ಬಂದಾದಿತ್ತು ಬೋಟಿಂಗ್ ಬಂದಿತ್ತು ಒಂದು ಇತ್ತಿಜಿ ಕೂಡ ಸ್ಟಾರ್ಟ್ ಆಯ್ತು ನಾನು ಚಾದ ಎಂಕುಲು ಬೋಟಿಂಗ್ ಮಲ್ತೀನಿ ಜೋಕುಲೆಗ್ ಮಸ್ತ್ ಖುಷಿ ಅಂಡಿಗೆ ಒಂದು ಬೋಟಿಂಗ್ ಹೋದು ಮಸ್ತ್ ದೂರ ಮುಟ್ಟಲ್ಲಿ ಎತ್ತೊಂದು ಪೋಪೇರು ಅಂಚದ ಎಡ್ಡೆ ಹಾಪುಂಡು ಖುಷಿಲ ಹಾಪುಂಡು ಗಮ್ಮತ್ ಹಾಪುಂಡು ನೀರುಡು ಬೊಕನಿಕುಲು ಎದುರು ಒಂದು ವಿಡಿಯೋ ಕಂಟಿನ್ಯೂ ತುಲೆ ಸನ್ಸೆಟ್ ಮಸ್ತ್ ಪೊರ್ಲು ತೋಜೊಂದುಂಡು ಮಸ್ತ್ ಲಾಯ್ಕ್ ತೋಜುಂಡು ಸನ್ಸೆಟ್ ಎಂಕುಲು ಲೈಕ್ ಎಡ್ಡೆ ತಿಕ್ಕುದಿನಿ ಈತನಿ ಆ್ಯಕ್ಚುಲಿ ಈತ ಬೇಗ ಕತ್ತಲೆ ಹಾಪುಂಡು ಆಜರೆ ಗಂಟೆಗೆ ಬೇಗನೆ ಕತ್ತಲೆ ಹಾಪುಂಡು ಒಂದೊಂಜಿ 5:30 ಗಂಟೆದ ಟೈಮ್ ಇಪ್ಪು ಆ ಟೈಮ್ಗೆ ಎಂಚ ಇತ್ತು ನಂದು ತುಲೆ ಒಂಜಿ ಫಸ್ಟ್ ಸರ್ತಿದ ಪೋದು ಬರ್ತದೆ ನೆಕ್ಸ್ಟ್ ಎಂಕುಲು ಪೋಂದುಲ್ಲ ಮೆಲ್ಲ ಬಲ್ದೆ ತಾಂಟೋರ್ಚಿ ಮೆಲ್ಲ ಶ್ರೇಯಾ ಅಲ್ಲೇ ಪತ್ತು ಬಾಲೇನಾ ಈ ಕೂಲರ್ ಇಂದ ನಡುತ್ತಾಯ್ತು ಇಂಚಿ ಕೂಲರ್ ಏ ಚಾಕ್ಲೇಟ್ ಇಂದ ಆಗಲೇ ಒಂದೊಂದು ಆಗಲೇ ಇದು ಎಂಕುಲ್ಲ ಪೂರ ಫುಲ್ಲುದು ಬೋಟ್ ಪೂರ ರೆಡಿ ಆಂಡ್ ಮಸ್ತ್ ಜನ ಇತ್ತಾರೆ ಈ ಸರ್ತಿಲ್ಲ ತಲೆ ಅಂಚೆಡೆ ಎಂಕುಲು ಒಲ್ಪಡ್ದು ಮಿತ್ತಾದ ಪಂದ್ಲ ತೋಜ ಒಂದುಲ್ಲಾನ ಒಂಜಿ ರೌಂಡ್ ಮಲ್ತದ್ದು ನೆಕ್ಸ್ಟ್ ವೆಸ್ಟ್ ಸೈಡ್ ಮುಟ್ಟ ತಿರ್ಗಿ ಬರ್ಕೊಂಡು ಸನ್ಸೆಟ್ ತುಲೆ ಎತ್ತು ಶೋಕ್ ತೋಜುಂಡು ಬಂದು ಒಂದು ಬೈಂದರ್ ನಾಯಿಗೌದ ನಡುತ್ತ ಬ್ರಿಡ್ಜ್ ಒಂದು ವೆಸ್ಟರ್ನ್ ರೈಲ್ವೇದ ಕಾಡಿಲ ಮಸ್ತ್ ಶೋಕ್ ತೋಜೊಂದುಂಡು ಮಸ್ತ್ ಜನ ಫೋಟೋ ಸೆಲ್ಫಿ ಪೂರ ಗೆತ್ತೊಂದಿದ್ದಾರೆ ಎಂಕುಲ್ಲ ಸುಮಾರು ಫೋಟೋಸ್ ಪೂರ ದೇದ ಟ್ರೈನ್ ಪೋಪಿನೆಲ್ಲ ತೋಜುಂಡು ಈ ತೆಂಕುಲು ಬೋಟಿಂಗ್ ಆದ ಮಿತ್ ಬತ್ತ ಕತ್ತಲೆ ಅವನು ಬತ್ತನು ಒಂದೆ ಇತ್ತೆ ಬತ್ತಿನಿ ಪಾನಿಪುರಿ ತಡೆಗೆ ಮಾತ್ರೆಗ್ಲ ಇಷ್ಟ ಹಾಕೊಂಡು ವಡಪಾವ್ ಬೊಕ್ಕ ಪಾನಿಪುರಿ ಎಂಕುಲ್ಲ ತಿನ್ಕ ಪನ್ನಂಟೆ ಬತ್ತ
ಪ್ರಜ್ಞಾಗ ಮಸ್ತ್ ಹಠ ಮಲ್ತೊಂದಿತ್ತಲು ಗಾರ್ಡನ್ ಪೋಯಿ ಗೊಬ್ಬುಗ ಬಂದು ಚಾಲೆನ್ಲೆ ತೊಂದು ಗಾರ್ಡನ್ ದಡೆಗ್ ಚೂರು ಬರ್ತೀನಿ ಆಯ್ತು ಒಳ್ಳೆಡೆ ಗಾರ್ಡನ್ಲ ಪುರಂಡು ಜೋಕ್ಲೆ ಗೊಬ್ಬರಗ ಮಸ್ತ್ ಕತ್ತಲ ಒಂದು ಬೈದುಂಡು ಸ್ವಲ್ಪ ಒಂಚೂರು ಗೊಬ್ಬಾದು ಬೇಕಾ ರಿಟರ್ನ್ ಬತ್ತ ಇಂಕುಲು ಇತ್ತೆ ಗಂಟಂಡ ಆಜರೆ ಎಂಕುಲು ಕಾಡಿರ್ದು ಇಲ್ಲಾಗ ರಿಟರ್ನ್ ಬರೋದಿಲ್ಲ ನಂಚೆ ಕೇಕ್ಲ ಮಲ್ದಿತ್ತು ಕೇಕ್ಲ ಕಟ್ ಮಲ್ತಿರು ಜೋಕುಲು ಒಟ್ಟಾದು ವಿಡಿಯೋ ಬೊಕ್ಕ ಆನಿ ಮಲ್ದಿತ್ತು ನೆಕ್ಸ್ಟ್ ಪ್ರಜ್ಞಾನಕ್ಕೂ ಪಿದಾಡಿಯರು ನಲ್ಲ ಸೂಪರ್ ಪೂರೆ ಸೊ ಎನ್ನ ಒಂದು ವಿಡಿಯೋನಿಗೆಲ್ಲ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ದಿರ ರಗುಲು ಸಬ್ಸ್ಕ್ರೈಬ್ ಮಲ್ಪೆ ಓಕೆ ಬಾಯ್.